ಎಂಕಲ್ ಈತ ದಿನ ಕಾತದುಂಡತೆ, ಈತ ದಿನ ಕಾತದ ಸ್ವಚ್ಛ ಭಾರತ್ ಉಂಡತೆ. ಎಂಕಲ್ ಮಲ್ಪುನತ್ತು ಇಂದು ಸ್ವಚ್ಛ ಭಾರತ್ ಇರಡೋಡೆ ಸ್ಟಾರ್ಟ್ ಆವಡವು ಇನಾಗ್ರೇಷನ್. ಇನಾಗ್ರೇಷನ್ ಕಾಂಡೆ ಕಾಂಡೆ ಸ್ವಚ್ಛ ಭಾರತ್ ಉಂದು ಇಂತುಲೆ. ಆ ಹೋಟೆಲ್ the ಕುರ್ಮದ ಪೂರ ಪಾರ್ಸೆಲ್ ತೊಟ್ಟೆ ಕಟ್ಟಿದಿನ ಪೂರ ಉಂಡು ತುಲೆ ವೆಜ್ ಪೂರ ಎಣ್ಣೆ ಎಣ್ಣೆ ಪೆಜ್ಜಿಲೆ ಅವೇನ್ ಪೆಜ್ಜಿಲೆ ಅವೇನ್ ಪೆಜ್ಜಿಲೆ ಅವೇನ್ ಎಂಕಲ್ಡ ಪೆಜ್ಜು ಅನ್ನತ್ತು ನಿಗಲ ಪೂರ ಅಂಚಿದಾಗಲು ಉಂಡತೆ. ನಿಗಲೆ ಪೂರ ಒಂದು ಕಜೋ ದಕ್ಕಿರ ಏರಿಯಾ ಎಂಕಲ್ ಎಂಚಿನ ನಿಗ ಅಂತಲೇ ಎಂಕ್ ಇಲ್ಲು ಬರ್ತದೆ ಬೇದ ತೊಟ್ಟೆ ತುಲೆ ಪೂರ ಇರ್ನವೇ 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 ಪೂರ ಪೆಜ್ಜಿಲೆ ಕಜಾವ್ ಬುಡ್ದು ಪೋಪಿಂಬಡ್ಚಿ ಪೂರ ಪೆಜ್ಜಿಲೆ ಎಂಕಲ ನಿಗಲ ಪೀ ಪಡಿಕೆ ತೊಟ್ಟವು ಪ್ಲಾಸ್ಟಿಕ್ ಒಂದು ಪೂರ ಪೆಜ್ಜಿಲೆ ಅವು ಇರ್ನವೇ. ಎಂಕ್ಲು ಇಡೀ ಊರು ಕ್ಲೀನ್ ಮಾಡ್ದಾಗ ಮಾರ ಇರ್ನ ಒಂಜಿ ತುಂಡು ದೀದ್ ಹೋಪಿನವೇನು ಬರ್ತೈತೆ. ಅಬ್ಬೆ ಪೂರ ತುಲೆ ಇರ್ನವೇ ಚೀಲ ಹತ್ತು ಪಂದಂಡ ಏನೋ ಗೊತ್ತುಂಡೆ. ಪೊಲೀಸ್ ಸ್ಟೇಷನ್ ಉಲಾಯ್ ಪೋಯ್ ಕೂಡ್ಲೆ ಎಂಚಿನ ಬಣ್ಣ ರಡ್ದಿ ನೋಡ್ದು ಕಳ್ಳತನ ಆತಿನಲ್ಲ ಕಲ್ಲೆ ಸಿಕ್ಕಿದಿನ ಏನೇ ಕಲ್ಲೆ ಹೋಟ್ಲದಗಡೆ ಮಾತ್ರ ದಿಕ್ಕು ಇಲ್ಲದಗಡೆ ಇಪ್ಪುಜಿ ಚೀಲ ಮತ್ತೆ ಪಾಡ್ದು ಏ ಗುಂಡ ಕೋಡಂಜಿ 25 ಚೀಲ ಎಂಕಲ್. ರಾಮಚಂದ್ರ ಬಲೆ ಅಣ್ಣ ಬಲೆ ಬಲೆ ನೀಲ ಬರ. ಸ್ಕಂದ ಹೋಟ್ಲು ಗರಡಿ ಮಜಲ್ ಉಡುಪಿ ಕಾಲೇಜ್ ಎದುರುಗಡೆ ಉಡುಪಿ. ನಾವು ಇಲ್ಲಿ ಕಸ ಹಾಕುದಿಲ್ಲ, ಇಲ್ಲಿ ಸಾರ್ವಜನಿಕ ಯಾವ ರೀತಿ ಉಪದ್ರ ಕೊಡುದಿಲ್ಲ. ಇನ್ನು ಬಂದವರಿಗೆ ನಾವು ಹೇಳ್ತೇವೆ, ಇದು ನಮ್ಮ ಕೌನ್ಸಿಲರ್ ನ ಸಮ್ಮುಖದಲ್ಲಿ ಹೇಳ್ತೇವೆ. ಇನ್ನು ಯಾರು ಇದ್ರು ಅವರಿಗೆ ಇವತ್ತಿಂದ ನಾವು ಕಸ ಹಾಕುದಿಲ್ಲ, ಹಾಕುವವರಿಗೂ ಹೇಳ್ತೇನೆ ಯಾರಿಗೂ ಹಾಕಬೇಡಿ ಅಂತ. ನಾನು ಮಾಡಿದ ತಪ್ಪಿಗೆ ನಿಮ್ಮೆಲ್ಲರ ಹತ್ರ ಕ್ಷಮೆ, ಎಲ್ಲರ ಹತ್ರ ಕ್ಷಮೆ ಕೇಳ್ತೇನೆ. ಇನ್ನು ಮುಂದೆ ಹಾಕಬೇಡಿ. ಇರ್ನ ಪುದರ್ ಆನಂದ್. Thanks.